ತಿಕ್ಕಂಡು, ಧನಿಯಾ ತಿಕ್ಕಂಡು, ಪೂರೆಲ್ಲ ತಿಕ್ಕಂಡು. ಮಕ್ಳಿಗೆ ಐನು ಮತ್ತೆ ದಾಯ ಪೋನೋಡು ಪೊಕ್ಕಡಿಗೆ ನಮ್ಮ ಮಾರಿ ಮರಿ. ಮಾತ್ರ ಒಂಜಿ ಪ್ರಾಬ್ಲಮ್ ಆಂಡು, ದಾದೆ ಗೊತ್ತುಂಡೆ ಎಂಕ್ಲೆ? ಇಂಕ ದಾಲ ಗೊತ್ತಿಜ್ಜಿ ಪುಣ್ಯಾತ್ಮ. ದಾದ ಮಲ್ಪೊಡು? ಮಸ್ತ್ ಬಡಲ ಆವೊಂದುಂಡು, ಬಂಜಿ ಬೇನೆಲ ಆವೊಂದುಂಡು. ದಾದಾಂಡಲ ತಿನ್ನೋಡತ? ಖಾಲಿ ಟೊಮೆಟೊ ಕಾಂದ ತಿಂದ್ರೆ ಆವೇ? ಕಾಸದ ಬೆಲೆ ಗೊತ್ತಿತ್ತುಂದಾಂಡ ಇಂಚ ಮತ ಪಾತಿರು. ಐಡಿಯಾ ಗೈಸ್. ಕೆಬಿ ಪುಡಾದಿ ನೀರ್ನ ಎನ್ನತ್ತಿ ಬೊಬ್ಬೆ ಪಾಡೊಚ್ಚಿ ಊರ್ದಕ್ಲೆ ಪೂರ ಕೇಂಡು. ಗೈಸ್, ದಾದೆ ಮಲ್ಪೆ ಗೊತ್ತುಂಡೆ? ಯಾನೊಂಜಿ ಕೆಲ್ಸ ಮಲ್ಪೆ, ಯಾನತೆ ತೆತ್ತಿ ಬತ್ತೊಂದು ಬರ್ಪೆ. ತೆತ್ತಿದೌಲೈ ಕೋರಿ ಒಪ್ಪುಂಡತೆ, ತೆತ್ತಿದೌಲೈ ಕೋರಿ ಒಪ್ಪುಂಡತೆ. ಗೈಸ್, ಅಂಚ ನಿಗ್ಲೆಗ್ಲ ಮಿನಿ ಅಂಗಡಿ ಕೋರಿ ತಿಕ್ಕದಿಚ್ಚಿಡ ನಿಗು ಟೆನ್ಷನ್ ಮಲ್ಪೊಡ್ಚಿ. ಯಾನ್ ಎಂಚ ಮಲ್ತೊಂದುಲ್ಲದೆ ಅಂಚನೆ ಮಲ್ಪ್ಲೆ. ಪಾಪ, ಅಗ್ಲೆಗ್ ಮಸ್ತ್ ಜೋರ್ಡೆ ಬಡ ಆತುಂಡು ಎಂಕುಲು. ಪಾಪ, ಏತ್ ದಿನಾಡ ದಾನ್ನ ವನಸ್ ಮಲ್ಪಂದೆ. ಸಮಾತೆ ಟಮಟತೆ ಬಿಚಿಕ್ ಬಿಚಿಕ್ ಅವಳು. ಸತ್ಯವ ನೋಡು. ಮ್ಯಾಗಿ ಮಲ್ಚಿನ ಮಸಾಲ. ಓ ಆಂಡ ಊಲ ದಾದ ಬಲ್ಲ ಅವು ಪಾಂಡ ರೆಸಿಪಿ ಫಸ್ಟ್ ಕ್ಲಾಸ್ ಅದ. A few moments later.